ವಿ ಫೋರ್ ನ್ಯೂಸ್ದ ಊರೂರದವರು ಕಾರ್ಯಕ್ರಮ ನಿಕಲೆನ್ ಮಾತ ಎದ್ಕೊಂದುಲ್ಲೆ. ಊರೂರೊಂದು ತೂವನಗ ಉರುವ ಎದುರುಂಡು. ಉರು ಪಂಡಲ ದಾದ, ಒರು ಪಂಡ ದಾದ? ಉರು ಪಂಡ ಒಂಜಿ ಆಕಾರ. ಪರ ದ್ರಾವಿಡ ಭಾಷೆಡ್ ಬೊಕ್ಕ ಇನಿಕ್ಲ ತಮಿಳು ಉರುವ ಪನ್ಪಿನ ಶಬ್ದ ಉಂಡು. ಒಂಜಿ ಆಕಾರ ಪಂಡದ ಇಕ್ಕರ್ ಆಕಾರ ತುಳುತವತ್ತು. ಉರುವ ಪನ್ಪಿನವೇ ಎಂಕಲ್ನ ದ್ರಾವಿಡ ಭಾಷೆ ಶಬ್ದ. ಉರು ಪಂಡ ಮುಲ್ಪ ಮರತ ದೈವದ ಮೂರ್ತಿಲು ಪಂಡದ್ಲ ಲೆಪ್ಪುವೆರ್. ಅಂಚಾದ್ ಉರುರೂಪಡು ತುಳುನಾಡಿಗೆ ಮಾರಿಯಮ್ಮನ ಕಣತಿನಗಲು, ಮಸಣಿಯಮ್ಮನ ಕೊನತಿನಗಲು, ಕೆಳದಿ ಬೊಕ್ಕ ವಿಜಯನಗರದ ಸೈನಿಕರ್ನಕಲು ಅವು ಬೇತೆ ಬೇತೆ ಅಗಲ್ಕೊಂಡಿದ್ದಾರೆ. ಕಾಪುಗು ಉಚ್ಚಂಗಿದ ಕುರುಬ ಜನಾಂಗದಗಲ್ಕೊಂಡಿದ್ದಾರೆ. ಪೇರೂರುದಂಚಿನ ಊರುಗು ಆಚಾರ್ನಗಲು, ಪೂಜಾರ್ನಗಲು, ಬೇತೆ ಬೇತೆ ಜಾತಿದಗಲ್ಕೊಂಡಿದ್ದಾರೆ. ಅಂಚನೆ ಕುಡ್ಲದ ಉರುವ ಮಾರಿಯಮ್ಮನ ಕುಂಬಾರ ಜನಕ್ಕಳು. ಅವಳ ಕಾಡಿನ ಗಮ್ಮತ್ತು ತೂಯೆ. ಅಮ್ಮೆರೆ ಪುದರು ಇಂಚಿನ ಕುಂಬಾರೆ, ಮಗನ ಪುದರು ಇಂಚಿನ ಕುಲಾಲ. ಇಂಚಿನ ಗಮ್ಮತ್ತಲ್ಲಿ ಮಾತ ಕಾಲದ ಒಟ್ಟಿಗೆ ನಡತನ್ ಬರ್ಪು. ಇನಿಕ್ಲನಿಗಲು ಗಟ್ಟಾಗ ಪೋಂಡ ಎಲ್ಲಿಯ ಮಾರಿದ ಉರು ಮೂರ್ತಿನ ಎಲ್ಲಿಯ ಮರತ ಗಾಡಿಡ್ ಕುಲ್ಲದು ಅಲ್ಲಲ್ಲ ಕೊಡಬೋಪೇರು. ಅಂಚಿನ ಒಂಜಿ ಸಂದರ್ಭಡು ಸೈನಿಕರು ಮೂಲು ಕೊಣತ ದೀನ ಒಂಜಿ ಉರು, ಆ ಉರುವಗಲ ಕಾರಣ ಆತಂಡು, ಉರುವ ಮಾರಿಯಮ್ಮಗಲ ಕಾರಣ ಆತಂಡು, ಉರುವ ಮಾರ್ಕೆಟ್ಗೆ ಅವೆಡು ಬೊಕ್ಕ ಕಾರಣ ಆತಂಡು. ಉರುವ ಮಾರ್ಕೆಟ್ ದಾಯಗಾಂಡ ಪಂಡ, ಕೊಟ್ಟಾರ ಚೌಕಿ ಜಂಕ್ಷನ್ ಆಯ್ನದಾಗ, ಕೂಳೂರು ಪೆರ್ರಿ ರಸ್ತೆ ಮಾತ ಆಯ್ನದಾಗ, ಐಕ್ ಒಂಜಿ ಅಂಗಡಿ ಬತ್ತಿನದಾಗ ಅವು ಮಾರ್ಕೆಟ್ ಆದ ನಿಧಾನವಾದ ಬುಲೆ ನಡೆಸ್ಕೋಸ್ಕರ ಅವು ಉರುವ ಮಾರ್ಕೆಟ್ ಆಂಡ್. ಉರುವ ತತ್ತದ ಪೋಣ ಎಂಕಲು ಕುಡುಪುಗು ಪೋಣಂದಾಂಡ, ಕುಡುಪು ಒಣಪಿನ ನುಡಿ ಕುಡುಮಗು ವಿರುದ್ಧವಾಯಿನ. ಕುಡುಮ ಪಂಡ ಧರ್ಮಸ್ಥಳ ಒಪ್ಪುನ ಸ್ಥಳೀಯ ಮೂಲ ತುಳು ಪುದರ್. ಕುಡುಮ ಪಂಡ ಐಕ್ ಕುಡುಕ್ಲ ಕುಡುಮಗಳ ಸಂಬಂಧ. ಕುಡು ಪಂಡ ಗುಡ್ಡೆದ ಕುಡಂಜಿ ರೂಪ. ಕಖಾರ ಗಖಾರ ಆಪಿನಿ ದ್ರಾವಿಡ ಭಾಷೆಡ್ ಸಾಮಾನ್ಯ. ಉದಾಹರಣೆ, ಎಂಕಲಿತ ಕುಂಟು ಪನ್ಪ. ತೆಲುಗುದಗಲವೇನು ಗುಡ್ಡ ಪನ್ಪೆರ್. ಕುಂಟುಗಳ ಗುಡ್ಡಗಳ ಉಪ್ಪುನ ಕಾಗ ವ್ಯತ್ಯಾಸ, ಕಾಗ ವ್ಯತ್ಯಾಸನೇ ಅಂಚ ಆಪಿನ. ಅಂಚನೆ ಕುಡುಮ ಪಣ್ಪಿನ ಗುಡ್ಡೆ ಆಂಡ ಕುಡುಪುದಾತಂಡು. ಕುಡುಪುಡು ಸುತ್ತ ಗುಡ್ಡೆ ಏರಿಗಿತ್ತಂಡ ಅದು ಮಿತ್ ಕುಡುಮ ಮಿತ್ತು ಪೋತು ನಡುಟು ತಿರ್ತು ಕುಡುಪದ ಲೆಕ್ಕ ಆಯ್ತದೆ. ಅವು ಕುಡುಪು ಆದುಂಡು. ಅವು ಕುಡುಮಡ್ದು ತಿರ್ತುಗು ಉಪ್ಪುನಂಚಿನ ಜಾಗ. ಅಂದರೆ ಗುಡ್ಡೆಡ್ದು ತಿರ್ತುಗು ಜಾರದ ಉಪ್ಪುನಂಚಿನ ಜಾಗ, ಕುಡುಪುದಂಚ ಉಪ್ಪುನಂಚಿನ ಜಾಗ ಕುಡುಪು. ಇಂಚ ಭಾಷೆಡು ಊರುಡು ಬೇತೆ ಬೇತೆ ಉರುಟು ಉಪ್ಪುನ ಎಂಕುಲು ತೂವನಗ ಈ ಒರುಕ್ಲ ಉರುಕ್ಲ ವ್ಯತ್ಯಾಸ ಉಂಡು. ಒರು ಬಾದದ ಪಂಡ ಒಂಜಿ ಹೀಕರಿಕೆ ಪನ್ಪಿನ ಅರ್ಥನ ಕೊರ್ಪು. ಆಂಡ ಈ ಒರು ಬೊಕ್ಕ ಉರುನು ನಾನಾ ರೀತಿಡ್ ತಪ್ಪು ತೆರಿಮುನ, ತಪ್ಪು ಬಳಕೆ ಮಲ್ಪುನ ತುಳುಟು ಬೋಡಾಯನತ ಉಂಡು. ಅಂಚಿನ ಬೋಡಾಯನತ ಉಂಡು. ಇತ್ತೆ ಎಂಚಿನ ಪಂಡ, ಇತ್ತೆ ಕಾರ್ ತಿಂಗೊಲ್ದ ಬರ್ಸ ಬರೊಂದುಪ್ಪುನಂಚಿನ ಕಾಲ. ಕಾರ್ ಬರ್ಸದ ಬಾರಿ ಜೋರದ ಕಾಲ ಈ ಕಾರ್ ತಿಂಗೊಲ್ದ. ನಾನು ದೀಪಾವಳಿ ಬರ್ನಾಗ ಕೆಲವು ಕಡೆ ಇಟ್ಟು ಪನ್ಪೆರ್, ಕಾರ್ ತಿಂಗೊಲ್ದ ಬುಲೆ ಪಂಡ. ಕಾರ್ ತಿಂಗೊಲ್ದ ಬುಲೆ ಪಂಡದಾದ? ಬರ್ಸ ಕಾಲೊಡು ಬುಲೆಯಿನಂಚ ಬುಲೆ. ಅವು ಬತ್ತನ ಮಾತ್ರ ಎಂಕ್ಲು ದೀಪಾವಳಿ ಪರ್ಬ ಮಲ್ಪೆರೆಗ್ ಆಪಿನಿ, ದೀಪಾವಳಿದ ಪೊಲಿ ರಾಶಿ ಪಾಡ್ರೆಗ್ ಆಪಿನಿ ಎಂಕ್ಲು. ಅಂಚನೆ ಪೋಯ ಒಂದು ಪಂಡಾಂಡ ಎಂಕ್ಲು ಬೇತೆ ಬೇತೆ ಊರಿಗೆ ಪೋಲಿಗೆ, ಉಬಾರಿಗೆ ಪೋಂಡು ಪಂಡ, ಇತ್ತೆ ಪಂಡ ಅದೇ ಪಂಡ ಉದ್ವಾರ ಪತ್ತದ ಆಂಡ ಕೆಲವು ಕಡೆ. ಇತ್ತೆದ ಕಾಲಡು ಉಬಾರ್ ಪತ್ತನ ಕ್ರಮ ಇಜ್ಜಿ. ದುಂಬುದ ಕಾಲಡು ಬೋಡಾಯನಾತ ಉಬಾರ್ ಪತ್ತೊಂದಿತ್ತೆರ್. ಉಬಾರ್ದ ಮೀನು ಪತ್ತದ ತಿನ್ಪಿನ ಒಂಜಿ ಕ್ರಮ ಆದಿತ್ತುಂಡು. ಕುಡ್ಲದ ಉಬಾರ್ದ ಜಾಗ ಆದಿತ್ತುಂಡು. ಕುಡ್ಲದ ಇನಿತ ದಾದ ಜಾಗ ಉಂಡು, ಪತ್ತುಮುಡಿ, ಟಿ ಎಮ್ ಎ ಪೈ ಹಾಲ್ ಮಾತ ಉಂಡು. ಆ ಮಾತ ದುಂಬು ಉಬಾರ್ ಪತ್ತನ ಜಾಗ ಆತು. ಇದೀತ ತುಳುತೇ ಒಂಜಿ ಉಬಾರ್ ಇನ್ಪಿನ ಊರು ಇನಿ ದಾದಾತನು? ಉಪ್ಪಿನ ಅಂಗಡಿ ಆತನು. ಅವೆಂಚ ಆಂಡ್ ತೂವನಗ ಎಂಕಲೆಗ್ ತಿಕ್ಕುನು ಓಡು ದೋಸೆ. ಓಡು ದೋಸೆಗೆ ಕೆಲವು ಕಡೆ ಒಂಜೊಂಜಿ ಬ ಪುದರ್ ಉಂಡು. ಕಪ್ಪ ರೊಟ್ಟಿ ಪನ್ಪೆರ್ ಕೆಲವು ಕಡೆ. ಕೆಲವು ಕಡೆ ಓಡು ದೋಸೆ ಅನ್ಪೆರ್. ಕೆಲವು ದೋಸೆ ಉಪ್ಪು ದೋಸೆ ಅನ್ಪೆರ್. ಉಪ್ಪು ದೋಸೆ ಪನ್ಪಿನ ಯಾವುದಲ್ಲ ಉಪ್ಪುಂಡ ಉಪ್ಪುದಾಲ ಇಟ್ಟು ಮಾಮೂಲಿ ಉಪ್ಪೆ ಪಾಡುದು, ಹೆಚ್ಚಿಗೆ ಉಪ್ಪುದಾಲ ಪಾಡುಜೆರ್. ಅಂಚೆಡ ಈಗ ಉಪ್ಪು ದೋಸೆ ಪಂಡ ಪುದರ್ದಾಯಗ್ ಬತ್ತಂದು ತೂಂಡ ಅವು ನಡುಟು ಉಬ್ಬುದುಪ್ಪುಂಡು, ಉರ್ಬುದುಪ್ಪುಂಡು, ಉರ್ಗುದುಪ್ಪುಂಡು. ಅಂಚಾದ ಅವು ಉಬ್ಬು ಅನ್ಪಿನವು ತುಳುಟು ಅವು ಉಂದಾವನಗ ಉಪ್ಪು ಮೂಲಕಾರ ಬಕಾರಡ್ದು ಪಕಾರ ಮೂಲ ಆದುಂಡು. ಅವೆಡ್ ಬೊಕ್ಕ ಪುಟ್ಟಿನ ಅಂಚಾದ ಉಪ್ಪು ದೋಸೆ ಪೋದು ಉಬ್ಬು ದೋಸೆ, ಕಪ್ಪ ರೊಟ್ಟಿ ಅಂಚ ಆಯ್ನಡ. ಅಂಚಾದ ಉಬಾರನ್ಪಿನ ಜಾಗ ಉಪ್ಪಾರ ಆತುಂಡು. ಉಪ್ಪಾರ ಬೊಕ್ಕ ಅಲ್ಪ ಒಂಜಿ ಅಂಗಡಿ ಬತ್ತಿನ ಇಡಸ್ವರ ಉಪ್ಪಿನ ಅಂಗಡಿ ಅನ್ಪಿನ ಪುದರ್ ಐಕ ಬೈದುಂಡು. ಅವು ನಿಜವಾದ ಉಬಾರಂಗಡಿ, ಉಬಾರಂಗಡಿ ಪೋದು ಉಪ್ಪಿನಂಗಡಿ ಆತುಂಡು. ಉಪ್ಪು ದೋಸೆಲ ಇಜ್ಜಿ, ಐಟ್ ಉಪ್ಪುಲ ಇಜ್ಜಿ, ಉಪ್ಪುದ ಬ್ಯಾರಲ ಮಾಮೂಲಿ ಉಪ್ಪು, ಉಪ್ಪುದ ಬ್ಯಾರದ ಅಂಚಿನ ಊರು ಅಂಚಾದ ಅಂಚಿನ ಉಬಾರಂಗಡಿ ಆತುಂಡು. ಐಕ್ ಅಂಗಡಿ ಅನ್ಪಿನ ಪುದರ್ ಪೋಣೆ ಎಂಕುಲು ಜೈನರು ಸಂಪರ್ಕ ಬರ್ಪುಂಡು. ಜೈನರು ಮಸ್ತದ ಕಡೆಟ್ ಅಂಗಡಿ, ಹೊಯ್ಸಳ ಸಾಮ್ರಾಜ್ಯರ್ನ ಮೂಲ ಜಾಗ ಕೂಡ ಅಂಗಡಿ. ಅಂಚಿನ ಅಂಗಡಿನ ಮಸ್ತ್ ಏರಿಯೋ ಕಡೆಟ್ ಜೈನರು ಪುಟ್ಟು ಪಾಡ್ದಿತ್ತೆರು. ಅಲ್ಪ ಪೂರ ಅಂಗಡಿ ಅಂತ ನುಡಿಕಲ ಬೈದ ಅವು ಎಂಚಿನೇ ಆದುಪ್ಪುಡು ಎಂಕಲ ಅಂಗಡಿಗಳ ಪೋಯಿ ಊರುಗಳ ಪೋಯಿ ಪಣಂದು ಇನ್ನಿತ ಊರೂರ್ದವ್ರ ಕಾರ್ಯಕ್ರಮಗು ಒಂಜಿ ಬೊಟ್ಟು ಪದೀದು ದುಂಬುಗು ಪೋಕ ಮಾತಾ ತೂವೊಂದು ಪ್ಲವಿ ಫಾರ್ ನ್ಯೂಸ್ ಚಾನಲ್ ಬಕ್ಕ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ನಿಗಲ ಮಾತಾ ಸದಸ್ಯರಾಲೆ ಪಣಂದು ಮಲ್ತೊಂದುಲ್ಲ. ನಿಗಲಿಗೆ ಒಂಜಿ ಮಲ್ಲ ನಮಸ್ಕಾರ.